teman pe grapes nincha wash ಮಾಡ್ಕೊಡು ಹೌದಾ ಅದ ಪಡೋಡು ಟರ್ಮರಿಕ್ ಮಂಜಾಲ ಒಂಚೂರು ಜಾಸ್ತಿ ಪಡ್ಲೆ ಎಂತ ಬೂರೊಂದು ಇಜ್ಜಿ ಮಂಜಾಲ ಚೂರು ಪಾಡ್ಲೆ ಮಂಜಾಲ ಬೇಕಾ ಸಾಲ್ಟ್ ಪಡೋಡು ದಾದ ಸಾಲ್ಟ್ ಒಂದು ರಾಕ್ ಸಾಲ್ಟ್ ಚಪ್ಪಾಡ್ದ ಬೇಕಾ ಬೆಚ್ಚ ನೀರು ಪಾಡೋಡು ಲಕ್ಕಿ ಚೂರು ಬೆಚ್ಚ ಉಗುರು ಬೆಚ್ಚ ಐತಿ ನಾನು ನೀರು ಪಾಡ್ದ ಕಲಡ್ತದ 10 minutes ದಿವೋಡು ದಿನ ದಾದ ಪುಣ್ಣಪ್ಪು ದಿನ ಬೆಚ್ಚಾಪುಜಿ ಅಟ್ಟಿನ ವರ್ಮ್ಸ್ ಪೆಸ್ಟಿಸೈಡ್ಸ್ ಪೂರ ಪೋಪುಂಡು ಬುಡ್ಪುಂಡು ಬೊಕ್ಕ ಥ್ರೋಟ್ ಇನ್ಫೆಕ್ಷನ್ ಆಪುಜಿ ಬಾಬು ತಿಂದನೆಲ್ಲ ಶೀತ ಆಪುಜಿ ದಾದಲ ಆಪುಜಿ ಎಲ್ಲ ಇಂಚನೆ ತಿನ್ನೋಲಿ ಅದೇಪ್ಪ ದಾದಲ ಆಪುಜತ ಬಾಬು ಇಂಚ ಮಂತ ತಿಂದಿ ಕೊಡ್ಲು ದಾದನ ಶೀತ ಪುಂಡ ಥ್ರೋಟ್ ಪೂರ ಇನ್ಫೆಕ್ಷನ್ ಆಪುಂಡ ಇಜ್ಜತ ಅಕ್ಷಿ ಬಪ್ಪುಂಡ 10 minutes ಇಂಚ ದಿವೋಡು ಗ್ರೇಪ್ಸ್ ನೆಡ್ಡೆ ಮಂತದ ಉಗುರು ಬೆಪ್ಪ ನೀರು ಪಾಡ್ದು ಮಂಜೋಲ್ ಪಾಡ್ದು ಸಾಲ್ಟ್ ಪಾಡ್ದು ವಾಶ್ ಮಂತದ ಬೊಕ್ಕ ತಿನ್ನೋಡು ಕೊರೋನಾ ಟೈಮಿಗೆಲ್ಲ ಎಡ್ಡೆ ದಾದಲ ಅಪ್ಪುಜಿ ಪೆಸ್ಟಿಸೈಡ್ಸ್ ಪೂರ ಪೋಪುಂಡು ಥ್ರೋಟ್ ಇನ್ಫೆಕ್ಷನ್ ಅಪ್ಪುಜಿ ಕೋಲ್ಡ್ ಅಪ್ಪುಜಿ ಏತೆಲ್ಲ ತಿನ್ನೋಲಿ ಮಾತೆಲ್ಲ ತಿನ್ನೋಲಿ ಮಲ್ಲಕ್ಲೆಗ್ಲ ಎಡ್ಡೆ ಬಾಬುನಕ್ಲೆಗ್ಲ ಎಡ್ಡೆ ಮತ್ತೆ ಅಪ್ಪು ಮತ್ತೆ ಮತ್ತೆಲ್ಲ ಫಾಲೋ ಮನ್ಪಿಂದ್ವೆ ಮೆತ್ತಡ್ ಪಲ್ಲೆ ಹಾಂ ಟಮ್ಮಿಗೆ ಆಯ ಪೂಜ ಅಯ್ಯೋ ಏತು ಪೂರ ಗೊತ್ತುಂಟಿರಿ ದಾದೇನು ಕ್ಲೀನ್ ಮತ್ತೊಂದಲ್ಲ ಹೌದಾದ ಗ್ರೇಪ್ಸ್ ದಾದಾ ಗ್ರೇಪ್ಸ್ ಓ ಕಲರ್ ಪಲ್ಲೆ ಓ ಕಲರ್ ನಾನು ಚೂರು ಓಪನ್ ಮನ್ಪಿ ಗ್ರೇಪ್ಸ್ ಪಾಡೋಡು ಯಾವ ಡ್ರೆಸ್ ಪೂರ ಹಾಕೊಂಡು ಮತ್ತೆ ಬಾಬಾ ಹೆಂಗೆ ಹೆಲ್ಪ್ ಮಾಡ್ತಾರ ಫುಲ್ ಹಾಂ ಒಂದು ಮುಲಿಕ್ ಪಡ